ಆ ದೇವಸ್ಥಾನ ಹಿಂದೂ ದೇವಸ್ಥಾನ ಇನಿ ಅಲ್ಪಸಂಖ್ಯಾತರನ್ನ ಕೈಟುಂಡು ಉಂದೇನಿ ಏರು ಕೊರ್ನಿ ಬಂದುಲೆ 17 ಅಪ್ರಾಪ್ತ ಜೋಕುಲು ದಾಲಾ ತೆರಿಯಂದನಂಚಿತ್ತನ ಬಂಗಾರದಂಚಿತ್ತನ ಜೋಕುಲು ಪಂಡಂದಂಡ ದೇವೇರು ಪನ್ಪನಮ ಬಾಲಕೃಷ್ಣಗ ಪನ್ಪುಣಂಚಿತ್ತನ ಪೊಲೀಸ್ ತಾಯ ಸಮೇತ ಒಂಜಿ ಆ ಮರ್ಡರ್ ಶಾಮಿಲಾದುಲ್ಲೆ ಮೋದಿಜಿ ನಡೆ ದಿಲ್ಲಿಗ್ಲೆ ತಂದು ಪೋದು ನ್ಯಾಯ ಕೊರ್ಪವೆ ಪಂಡಿರು ಯಾನ ಪನ್ಪುಣಿ ಮುರಣಿ 14ನೇ ತಾರೀಕಿಗೆ ಮೋದಿ ನಮ್ಮ ಕುಡ್ಲಗೆ ಬತ್ತೇರತ್ತ ಬಂದುಲೆ ಉದೇ ಸುನೀಲ್ ಕುಮಾರ್ ಬಂತೇರು ಮೋದಿಜಿ ನಡು ಮಹೇಶ್ ಶೆಟ್ಟರ್ನ ಹೋರಾಟಗೂ ಎಂಕಲ್ನ ಬೆಂಬಲ ಉಂಡು ಓಲುಂಡು ಬೆಂಬಲ ಸುನೀಲ್ ಕುಮಾರ್ರೆ ನಿಗ್ಲು ಮಾರ್ನಂಚಿತ್ತನ ನಾಲಯ್ಯ ಅಣ್ಣಪ್ಪಗ ಆ ಮಂಜುನಾಥನ ಪ್ರಮಾಣ ಮತದ ಪನ್ಪ್ಯಾನ ನಿಗ್ಲು ಬರ್ಕತಾಪುಜಾರ ನಿಗಲ್ ಅಂಚಿತ್ನ ರಾಜಕೀಯ ವ್ಯಕ್ತಿ ನಗಲು ಕಾಂಗ್ರೆಸ್ ತಗಲು ಉಪ್ಪಾಡು ಬಿಜೆಪಿ ತಗಲು ಉಪ್ಪಾಡು ನಿಗಲ್ ಮಲ್ಪನಂಚಿತ್ನ ಪಾಪದ ಕೂಸುಲುಂದು ಪುರ ನೋಟದ ಓಟುಗೆ ಏತು ಶಕ್ತಿ ಉಂಡು ಬಂಡಂದಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು 1.2 ಲಕ್ಷ ಮಿನಿ ನೋಟ ಓಟು ಸೌಜನ್ಯನ ಪರವಾದ ಹೋರಾಟಗೂ ಮಿನಿ ಬೂರ್ನೊಂದಂಡ ಸೌಜನ್ಯನ ಹೋರಾಟ 16 ವರ್ಷದಿಂಚಿ ನಿಗಲಿಗೆ ಏನು ಕಣ್ಣಿಗೆ ತೋಜೊಂದಿಲ್ಲ ಆಯ್ತಾ ಪಿರಾವುಗಳ 16 ವರ್ಷದಿಂಚಿಲ್ಲ ಅಗಲ್ನ ವಿರುದ್ಧನೇ ಹೋರಾಟ ಮಲ್ತೊಂದು ಬೈದೆಯನ್ನು ನಿಗಲಗುಂಜಿ ಈ ದೇಶದ ಸುಪ್ರೀಂ ಕೋರ್ಟ್ ಒಂಜಿ ಅವಕಾಶನ ಕೊರ್ತುಂಡು ನೋಟಾ ಓಟನ್ ಪಾಡ್ಲೆ ಏನ್ ಪಂಡ ಕಾಂಗ್ರೆಸ್ ಈ ದೇಶನು ಆಳು ಹಾಳು ಹಾಳು ಹಾಳದ 25 ವರ್ಷ 47 ಲಕ್ಷ ಕೋಟಿ ಹಿಡಿದು ಮಿತ್ತು ಸಾಲ ಮಲ್ತ ದಕ್ಕಂಡ ಮನ ಇನಿ ಅವೇ ಸಾಲದ ಸಂಖ್ಯೆ 157 ಕೋಟಿ ಲಕ್ಷ ಅಂದ್ ಪೇರು ಓಲುಲ್ಲ ಬಂದುಲೆ ನಮ್ಮ ಓಲುಲ್ಲ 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 ನಮಕ್ ರಾಮೇ ಆದರ್ಶ ಖಂಡಿತ ಆದರ್ಶ ಆ ರಾಮನ ಆದರ್ಶ ನಮ್ಮ ಪಾಲನೆ ಮಲ್ಪಡುತ್ತಾ ರಾಮನ ಆದರ್ಶನ ಪಾಲನೆ ಮಲ್ಪುನಾಗ ನಮಕ್ ಮಂಜುನಾಥ ಸ್ವಾಮಿ ಮಾತಾಡಿದ ಮಿತ್ತತ್ತ ಆ ಪೊಣ್ಣು ಪನ್ಪುಂಚಿತ್ನ ಅಪ್ಪೆಗೆ ಮಾತ್ರ ಸ್ಥಾನವನ್ನು ಕೊರ್ಪನಮ ಸನಾತನ ಹಿಂದೂ ಧರ್ಮದ ದೇವಿಸ್ಥಾನವನ್ನು ಕೊರ್ಪನಮ ಜಗತ್ತೇ ಕೊಂಡಾಡನುಂಚಿತ್ನ ಭಾರತ ಮಾತೆ ಎಂದು ಪಂಡನಮ ಓಲುಂಡು ಬಂದುಲೆ ಓಲುಂಡು ಆ ಭಾರತ ಮಾತೆ ಓಲುಂಡು ಆ ಅಮ್ಮ ಓಲುಂಡು ಆ ಅಪ್ಪೆ ಓಲುಂಡು ಆ ತಾಯಿ ಓಲುಂಡು ಎಂಕ್ಲ ಐಕೋಸ್ಕರ ಎಂಕ್ಲು ಏರೆಲ್ಲ ಸೋಪಾರೆಗೋಸ್ಕರತ್ತು ಈ ದೇಶದ ಸನಾತನ ಧರ್ಮದ ಒರಿಪಾವಡು ಇನಿ ಆ ದೇವಸ್ಥಾನ ಹಿಂದೂ ದೇವಸ್ಥಾನ ಇನಿ ಅಲ್ಪಸಂಖ್ಯಾತರನ್ನ ಕೈಟುಂಡು ಉಂದೇನಿ ಏರು ಕೊರ್ನಿ ಬಂದುಲೆ ಂದೇ ನಿಗ್ಲು ಆಳು ನಂಚಿತ್ತನ ಂದೇ ರಾಜ್ಯಕ್ಕೆ ವ್ಯಕ್ತಿಲ್ನಗ್ಲಾಗ್ಲೇ ಕೊರ್ನೆತ್ತ ಅವೇ ದೇವಸ್ಥಾನದ ದುಡ್ಡುದ ಮದೊಟ್ಟಿನಿ ಈತ ಅತ್ಯಾಚಾರ ಕೊಲೆ ಪ್ರಕರಣ ಬಡ್ಡಿ ದಂಧೆ ಸಾವಿರ ಎಕರೆ ಸರ್ಕಾರಿ ಭೂ ಹಗರಣ ಯಾನಿನಿಕೆ ನಂಚಿತ್ ನಾವು ಎಂಕಲು ಈ ಸರ್ತಿ ಎಂಕಲ್ನ ಒಂಜಿ ರಾಷ್ಟ್ರೀಯ ಹಿಂದೂ ಜಾಗರಣ ವೇದಿಕೆ ಒಪ್ಪು ಪ್ರಜಾಪ್ರಭುತ್ವ ವೇದಿಕೆ ಒಪ್ಪು ಸೌಜನ್ಯ ಪರವಾದ ಹೋರಾಟ ಮಲ್ಪನಂಚಿತ್ತ ಹೋರಾಟಗಾರರನ್ನ ಎಂಕಲ್ಲ ಬೇಡಿಕೆ ಎಂಚಿನವು ಎಂಕಲ್ಲ ಒಂಜಿನೇ ಬೇಡಿಕೆ ಆದ ಸೌಜನ್ಯ ಪನ್ಪುಣಂಚಿತ್ನ ಬಾಲೆನಿ ಏರೇರ ಅತ್ಯಾಚಾರ ಮಲ್ತು ಕೊಲೆ ಮಲ್ತು ತಿಂತೇರ ಐಕ್ ಸರಿಯಾಯಿನಂಚಿತ್ತ ತಾರ್ಕಿಕ ಅಂತ್ಯಾವಡು ಆಯ್ತ ಒಟ್ಟುಗು ಪದ್ಮಲತಾ ವೇದವಲ್ಲಿ ನಾರಾಯಣ ಸಪಲ್ಯ ಯಮುನಾ ಆಯ್ತ ಒಟ್ಟುಗು ಎಂಕಲ್ ಮಾತೆಲ್ನ ಕೇಂದ್ರ ಪನ್ಪುಜ 17 ಅಪ್ರಾಪ್ತ ಜೋಕುಲು ದಾಲಾ ತೆರಿಯಂದನಂಚಿತ್ತನ ಬಂಗಾರದಂಚಿತ್ತನ ಜೋಕುಲು ಪಂಡಂದಂಡ ದೇವೇರು ಪನ್ಪನಮ ಜೋಕುಲು ಬಂಡ ದೇವೇರು ಪನ್ಪ ಅಂಚಿತ್ನ ಜೋಕ್ಲೆನು ಮುಕ್ಕು ತಿಂತೆರತ್ತ ಮಗುಲು ದಾನೆ 10 16 ಸೌಜನ್ಯನ ಬಾಡಿ ಬೆತ್ತಲಾದೆಂಚ ತಿಕ್ಕನ ಅವೇ ರೀತಿ 17 ಬಾಡಿಲ್ಲ ತಿಕ್ಕದನತ್ತ ಈ ಕಾಮುಕ್ಯರ್ನಗ್ಲಿ ಏರು ಬಂದಲೆ ಈ ಕಾಮುಕ್ಯರ್ನಗ್ಲಿ ಏರು ಈ ಅಟ್ಟಾಸ ಉಂತೊಡ್ಚ ರಾಜ್ಯಕ್ಕೆ ದಗ್ಲಿಡ್ದು ಕರಿನ 75 ವರ್ಷೋಡು ಉಂತವರ ತೀರ್ನ ಸೌಜನ್ಯ ಸೈತದ 16 ವರ್ಷೋಡು ಪರಿಪರಿ ಆದ ಕೇಂದ್ರಲ್ಲ ಎಂಕ್ಲಿಗೆ ನ್ಯಾಯ ತಿಕ್ಕಂಡ ಹಳ್ಳಿಡ್ದು ಪತ್ತನ ಡೆಲ್ಲಿ ಮುಟ್ಟ ಪೋಯ ಬಂದಲ್ಲ ಎಂಕ್ಲು ಓಲು ನ್ಯಾಯ ತಿಕ್ಕಣ ಎಂಕ್ಲಿಗೆ ಮುರಾಣಿ ನೆಟ್ಟರ್ನ್ ಮೊಗಲು ಮಲ್ತನಂಚಿತ್ನ ಪಾಪಗೋಸ್ಕರ ನೆಟ್ಟರ್ನ ಕೆರಿಯರ್ ಅಟ್ಟು ಪೊಲೀಸ್ ತಗಲು ಸಮೇತ ಶಾಮೀಲಾದಿತ್ಯರು ಎನ್ನ ಆರೋಪಂಡು ಬಾಲಕೃಷ್ಣಗ ಪನ್ಪುಣಂಚಿತ್ನ ಪೊಲೀಸ್ ತಾಯ ಸಮೇತ ಒಂಜಿ ಆ ಮರ್ಡರ್ ಶಾಮೀಲಾದುಲ್ಲೆ ನೆಟ್ಟಾರ್ನ ಪೇನಿ ಎಂಕಲು ಮುಳ್ತೊಡ್ದು ಡೆಲ್ಲಿಗೆ ಪೋಡ್ದು ಒಂದು ಪೋತ ಎಂಕಲು ಮೋದಿಜಿಗೆ ತಿಕ್ಕೋಡು ಮುಂದೆ ಎಂಕಲಿ ತಿಕ್ಕಾರೆ ಏರ್ಲ ಬತ್ತಜೇರು ಸೌಜನ್ಯನ ಸಭೆಕ್ಕಲೆತ್ತದು ಮುಲ್ಪದ ರಾಜ್ಯಕ್ಕೆ ಪಕ್ಷದಾಗ್ಲು ದಾನೆ ಪಂಡಿರು ಬಂದಲೆ
ದಾನೆ ಪಂಡಿರು ಸಿದ್ದರಾಮಯ್ಯ ನಡೆ ಲೆತ್ತದು ಹೋದು ನ್ಯಾಯ ಕೊರ್ಪಾವ ಪಂಡಿರು ಮೋದಿಜಿ ನಡೆ ఢిల్లీకి ತಂದು పోదు ನ್ಯಾಯ ಕೊರ್ಪಾವ ಪಂಡಿರು ಯಾನ ಪನ್ಪುಣಿ ಮುರಣಿ 14ನೇ ತಾರೀಕಿಗೆ ಮೋದಿ ನಮ್ಮ ಕುಡ್ಲಾಗೆ ಬತ್ತೇರತ್ತ ಬಂದುಲೆ ನೆಟ್ಟಾರ ಪ್ರವೀಣನ ಅಪ್ಪನ ಕೊಂದದು ನಿಗಲು ಮೋದಿನ ಎದುರು ಉಂಟಾ ಇರತ್ತ ಅಂಚೆನೆ 16 ವರ್ಷದಿಂಚಿ ದೊಂಡೆ ನಾಲಾಯಿ ದೀದಿ ಎಂಕಲ್ನ ನೀ ನಾಲಾಯಿ ಬೂರಿಯರ ಆತಂದು ಅಡ್ಡ ಬೂರಿಯರ ಶುರುವಾತನ ಎಂಕಲ್ನ ಬೊಬ್ಬೆ ಪಾಡ್ದು ಎಂಕಲ್ ಒಂಜಿ ಬೇನೆ ಈ ಬಿಜೆಪಿದ ಮುಲ್ಪದ ಶಾಸಕರ್ನಗಳಿಗೆ ಓಟು ಗುಂತನಂಚಿತ್ನ ಸಂಸದರ್ನಗಳಿಗೆ ಈತ್ನೆಟ್ಟ ಆಳಿನಂಚಿತ್ತನ ರಾಜಕೀಯ ವ್ಯಕ್ತಿನಗಳಿಗೆ ಒರಿಯಾಗಲ ಗೊತ್ತಾಯ್ಜತ್ತ ಉದೇ ಸುನೀಲ್ ಕುಮಾರ್ ಬಂತೇರು ಮೋದಿಜಿ ನಡು ಮಹೇಶ್ ಶೆಟ್ಟರ್ನ ಹೋರಾಟಗೂ ಎಂಕಲ್ನ ಬೆಂಬಲ ಉಂಡು ಓಲುಂಡು ಬೆಂಬಲ ಸುನೀಲ್ ಕುಮಾರ್ರೆ ಇದಗೊಂಜಿ ಚೂರಾಂಡಲ ಬಾಲ್ಯದ ಮಿತ್ತು ಕರುಣೆ ಇತ್ತಂದಂಡ ಪೊಣ್ಣು ಪನ್ಪುಣಂಚಿತ್ತನ ದಾನೆ ಇನಿ ಎಂಜಿ ನಮ್ಮ ಸಂಘ ಪರಿವಾರದ ಒಂಜಿ ಅಜೆಂಡಾ ಉಂಡು ತಾಯಿ ಅಂದಿರನ್ನು ಮಾತೆ ಅಂದಿರನ್ನು ನಾವು ಮರ್ಯಾದೆ ಕೊಡುವವರು ನಾವು ದೇವರ ಸಮಾನಾಗಿ ನೋಡುವವರು ದಾಯಿಗೆ ಸೌಜನ್ಯನ ಅಪ್ಪೆನು ಆ ಒಂಜಿ ಮೋದಿಜಿ ಕುಡ್ಲಾಗ ಬನ್ನಗ ఢిల్లీಡಿ ತಿಕ್ಕಿಜರ್ ಸೈಯಡ್ ನಿಗಲ್ನ ಯೋಗ್ಯತೆಗೆ ఢిల్లీಗೆ ಲೆತೊಂದು ಪೋರಾಟ ಜರೇನು ಸೌಜನ್ಯನ ಅಪ್ಪೆನು ಎಂಗ್ಲೇನು ಹೋರಾಟಗಾರರ್ನಗ್ಲೇನು ಸೈಯಡವು ಹಾಂಡಲ್ಲ ಕುಡ್ಲಾಗ ಬನ್ನಾಗ ಒಂಜಿ ಆ ಅಪ್ಪಗೊಂಜಿ ಫೋನ್ ಮಲ್ತದು ಎಂಕ್ಲು ಮೋದಿಡ ಭೇಟಿ ಮಲ್ಪೋಯ ಪಂಡ್ರಂಚಿತ್ನ ಭೇಟಿ ನಡಲ ಮಲ್ಪೋದಲ್ಲೆತ್ತ ಅಂಚಂದ ನಿಗಲ್ನ ದುರ್ಬುದ್ಧಿ ಎಂಚಿನವು ಓಟು ಬನ್ನಾಗ ನೆಟ್ಟಾರ ಪ್ರವೀಣನ ಅಪ್ಪೆನಕಂತದ್ದು ನಿಗಲು ಜನಕ್ಕಳ ಸಿಂಪೇತಿ ಗಿಟ್ಟಿಸೋ ಪ್ರಾರಂಭ ಮಲ್ತೊಂದುಲ್ಲಾರು ಅರೆ ಎಂಕ್ಲು ಮೋದಿನ ಒತ್ತೋನು ಎಂಕಲು ಮೋದಿನ ಸಾಧಕ್ಕೆಂದು ಮಂದು ಒತ್ತೋನು ಎಂಕಲು ಆಂಡ ನಿಗಲು ಮಲ್ಪುಣಂಚಿತ್ನ ನೀಚ ಕೃತ್ಯಗೂ ಮೋದಿಜಿಗೆ ಸೌಜನ್ಯನೇ ಇಲ್ಲದಾಗ್ಲು ಪಾತೆರ ತಿಕ್ಕನ್ನಂಚಿದ್ದ ಮಲ್ತನಂಚಿತ್ನ ಪಾಪಿಲು ಈ ಜಿಲ್ಲೆದ ಮಾತ ಬಿಜೆಪಿ ಲೀಡರ್ನಾಗ್ಲತ್ತ ಬಿಜೆಪಿ ಲೀಡರ್ನಾಗ್ಲತ್ತ ನಿಗಲು ದಾಯಿಗೆ ಎಂಕ್ಲೆಗೆ ಅವಕಾಶ ಕೊರ್ಜರ್ ಮುರಾಣಿ ಪ್ರೆಸ್ ಮೀಟ್ ಮಲ್ತ ಪಂಡ ಎಂಕಲ್ ನಿಗಲೆಗೋಲ್ಲ ಮರತ್ತು ಪೋದಿ ತಿಂದಂಡಲ ಆಂಡಲ ಮುರಾಣಿ ಪ್ರೆಸ್ ಮೀಟ್ ಮಲ್ತ ಪಂಡ ಎಂಕಲ್ ಮೋದಿಜಿ ಬರ್ಪೇರಿಗೆ ಎಂಕಲ್ ಹಾಲುಂಡು ಒಂದು ಬಂಡದು ನಿಗಲಿಗ ಆ ಅಪ್ಪೆಗೊಂಜಿ ಕೊರ್ನೆಂಚಿತ್ನ ಪಾತ್ರ ಮಾರ್ನೆಂಚಿತ್ತನ ನಾಲೈ ನಿಗಲು ಮಾರ್ನೆಂಚಿತ್ತನ ನಾಲೈ ಆ ಅಣ್ಣಪ್ಪಗ ಆ ಮಂಜುನಾಥನ ಪ್ರಮಾಣ ಮಲ್ತದ ಪನ್ಪಾಯನ ನಿಗಲು ಬರ್ಕತಾಪುಜಾರ ನಿಗಲು ಒಂಜಿ ಆ ಬಾಲೆ ಸೈತದ ಪದ್ರಾಡು ವರ್ಷೋಡ್ದಿಂಚಿ ನಿರಂತರವಾದ ಹೋರಾಟ ಮಲ್ತೊಂದುಪ್ಪುನಂಚಿತ್ನ ಅಪ್ಪೆಗೂ ಕೊರ್ನೆಂಚಿತ್ನ ವಾಗ್ದಾನ ನಿಗಲ್ನ ಆ ವಾಗ್ದಾನ ನಿಗಲು ಕಡೆಗಣಿಸಾಯರ ನಿಗಲಿಗ ಅಣ್ಣಪ್ಪ ಸ್ವಾಮಿಲ ಮಂಜುನಾಥ ದೇವರ್ಲ ತುಳುನಾಡದ ಒವೇ ಒಂಜಿ ದೈವ ದೇವರ್ಲ ನಿಗಲಿಗೆ ಸಾತು ಕೊರ್ಪುಜರು ಈ ಬೇನೆ ಎಂಕಲ್ ನಾವು ನಿಗಲು ಓಟುಗೋಸ್ಕರ ರಾಮನ ಪುದರ್ ಮಂಜುನಾಥನ ಪುದರ್ ಅಣ್ಣಪ್ಪನ ಪುದರ್ ತುಳುನಾಡದ ಸತ್ಯನಾರಾಯಣ ಪುದರ್ ಪೋರ್ ನಿಗಲಿಗೆ ತಾಕತ್ತಿತ್ತಂಡ ಪ್ರಮಾಣ ಮಲ್ಪಲೆ ಬಲೆ ತಾಕತ್ತಿತ್ತಂಡ ಸೌಜನ್ಯಗೆ ನ್ಯಾಯ ದೆತ್ತು ಕೊರ್ಲೆ ನಿಗಲು ಅತ್ಯಾಚಾರಿ ನಿಗಲ್ನ ಒಟ್ಟಿಗೆ ಉಪ್ಪುನಂಚಿತ್ ನಾವು ನಿಗಲ್ನ ಒಟ್ಟಿಗೆ ಕುರ್ಚಿ ಅಂಚೊನ್ನಂಚಿತ್ತನ ಜನ ಅತ್ಯಾಚಾರಿ ಉದೇನ್ ಯೋಚನೆ ಮಲ್ಪಲೆ ನಿಗಲು ಎಂಕಲ್ನ ಮಿತ್ತಿಗು ಎಂಕಲ್ನ ತರೆತ್ತ ಮಿತ್ತು ನಿಗಲ್ನ ತಪ್ಪುನು ಪಾಡಿರತ್ತು ಓಡ್ಚಿ ನಿಗಲು ಎಂಕಲ್ ಏಪನೆ ಪಂತ ಧರ್ಮ ತೀರ್ಮಾನದೆ ತೊಂಡು ಯಾನ್ ಇನಿಕ್ಕಲ ಪನೊಂದುಲ್ಲ ಇಡೀ ಜಗತ್ತಡು ನ್ಯಾಯಪೀಠ ಧರ್ಮಪೀಠ ಇತ್ತಂದಂಡ ಧರ್ಮಸ್ಥಳ ಆ ಧರ್ಮಸ್ಥಳೋಡು ಇಂಚಿತ್ತನ ಅವನತಿಗೆ ಕಾರಣಕರ್ತಿರ್ನಗ್ಲು ನಿಗಲ್ನಂಚಿತ್ನ ರಾಜಕೀಯ ವ್ಯಕ್ತಿಲ್ನಗ್ಲು ಕಾಂಗ್ರೆಸ್ ತಗಲು ಉಪ್ಪಡು ಬಿಜೆಪಿ ತಗಲು ಉಪ್ಪಡು ನಿಗಲ್ ಮಲ್ಪನಂಚಿತ್ನ ಪಾಪದ ಕೂಸುಲುಂದು ಪುರ ಇನ್ನು ಏರೇರಿ ಅತ್ಯಾಚಾರ ಮಲ್ತೊಂದ ನಿಗಲು ಸಾಂಕನಂಚಿತ್ನ ಜೋಕುಲು ನಿಗಲು ಸಾಂಕನ ಈ ರಾಜಕೀಯದಾಗಲು ಪುಟ್ಟದು ಸಾಂಕಾಯಿನಂಚಿತ್ನ ಜೋಕುಲು ನಿಗಲು ಪಾಪಿಲ್ ನಗಲು ರಾಜಕೀಯದಾಗಲು ಉಂದಿ ಎಂಕಲ್ನ ಬೇನೆ ಎಂಕ್ಲಿನಿ ರಸ್ತೆಡು ಆ ಬಾಲೆಗ್ ಒಂಜಿ ನೋಟಗು ಓಟು ಪಾಡ್ಲೆ ಎಂದು ಬಂಡದಂಡ ಏನು ವೇಸ್ಟ್ ಅಂದು ಪನ್ಪರ ವೇಸ್ಟ್ ಅಂದು ಪನ್ಪರ ಸುಪ್ರೀಂ ಕೋರ್ಟ್ ಬಂದಲೆ ಸುಪ್ರೀಂ ಕೋರ್ಟ್ ಬಂದು ನೋಟೋಗ್ ಏತ್ ತಾಕತ್ತೊಂದು ಬಂದು ಎಂಕಲ್ ಮಲ್ತನಂಚಿತ್ನ ನೋಟ ಓಟತ್ತು ಎಂಕಲ್ ಮಲ್ತನಂಚಿತ್ನ ನೋಟು ಓಟತ್ತವು ನೋಟ ಓಟುಡು ಏತ್ ನಮ್ಮ ಕೈತಲ್ದ ಕಡಬ ತಾಲೂಕುಡು ಚಾರ್ವಕ ಗ್ರಾಮಡು 2014 ಇಸುವಿಡೊಂಜಿ ಮತದಾನ ಆಪುಂಡು ಆ ಚಾರ್ವಕ ಗ್ರಾಮಡು ಇಡೀ ಚಾರ್ವಕ ಗ್ರಾಮದ ಜನಕ್ಕಲು ಲಕ್ಕದೊಂತುವೇರು ಎಂಕಲು ಮತ ಬಹಿಷ್ಕಾರ ಮಲ್ಪುವ ಎಂಕಲ್ನ ಊರುದ ಎಂಕಲು ಜಿಲ್ಲಾ ಪಂಚಾಯತ್ ಚುನಾವಣೆ ಆವರಿ ಬುಡ್ಪುಣ್ಣ ಇಜ್ಜಿ ಮತ ಬಹಿಷ್ಕಾರ ಮಲ್ಪುವ ಎಂಕಲು ಮತ ಬಹಿಷ್ಕಾರ ಮಲ್ಪುವ
ಎಂಕಲ ಊರುಡು ಕೆಲಸ ಆತ ಜಿತ್ನೆಟ್ಟ ಈ ರಾಜ್ಯಕ್ಕಿದಾಗಲಿ ಎಂಕ್ಲೆ ಏರ್ಲ ಬಡ್ಚಿ ಎಂಕ್ಲೆಗ್ ಕಾಂಗ್ರೆಸ್ಲ ಬಡ್ಚಿ ಬಿಜೆಪಿಲ ಬಡ್ಚಿ JDS ಬಡ್ಚಿ ಒವೇ ಒಂಜಿ ರಾಜ್ಯಕ್ಕೆ ಪಕ್ಷ ಬಡ್ಚಿ ಎಂಕ್ಲು ಮತ ಬಹಿಷ್ಕಾರ ಮಲ್ಪ ಮೂಲು ಓಟಾರೆ ಬಿಡುಪು ಜಾನ್ ಮಾಡಿದ ಅಪಗೋರಿ AC ರಾಜೇಂದ್ರ ಕುಮಾರ್ ಅಂದ್ ಮಾಡಿ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅಂದ್ ಮಾಡಿದ ಆರ ಊರಿಗೂ ಪೋದು ಆ ಜನಕ್ಕಳ್ಡ ಅಗಲ್ನ ಕಷ್ಟವನ್ನು ಕೇಳಿದ್ರೆ ದಯಗೋಸ್ಕರ ನಿಗಲು ಮತ ಬಹಿಷ್ಕಾರ ಮಲ್ಪಾರ ಅಂದ್ ಮಾಡಿದ ಆ AC ಕೆನ್ನಾಗ ಜನಕ್ಕಲ ಪನ್ಪೇರಿ ಎಂಕಲ್ನ ಊರುಡು ಅಭಿವೃದ್ಧಿ ಆತಜ್ಜಿ ಮಾರ್ಗ ಆತಜ್ಜಿ ಸರಿಯಾಗಿ ನೆಂಚಿದ್ನ ನೀರ್ ವ್ಯವಸ್ಥೆಜ್ಜಿ ಸೌಲಭ್ಯಲಿಜ್ಜಿ ಓಲ ಈತ್ ನೆಟ್ಟ ಕುಗ್ರಾಮ ಒಂದು ಬಂಟದು ಒಂದು ಅಪಗ ಒಂದೇ AC ರಾಜೇಂದ್ರ ಕುಮಾರ್ ಪನ್ಪೇರು ನಿಖಿಲ್ ಮತ ಬಹಿಷ್ಕಾರ ಮಲ್ಪೊಡ್ಚಿ ಒಂದು ಧರ್ಮ ವಿರೋಧ ಆಪುಂಡು ನಿಖಿಲಗೊಂಜಿ ಈ ದೇಶದ ಸುಪ್ರೀಂ ಕೋರ್ಟ್ ಒಂಜಿ ಅವಕಾಶವನ್ನು ಕೊರ್ತುಂಡು ನೋಟಾ ಓಟನ್ನು ಪಾಡ್ಲೆ ಏನ್ ಪಂಡು ಆ ಊರುಡು ಜಿಲ್ಲಾ ಪಂಚಾಯತ್ ಚುನಾವಣೆ ಆಪುಂಡು ಏರ್ ಅಭ್ಯರ್ಥಿ ಗೆಂದುವೆನ ರಡ್ನೆ ಹೈಯೆಸ್ಟ್ ಓಟ್ ಇತ್ತನ್ನೇ ನೋಟಾಡು 124 ಓಟು ಒಂಜೇ ಬೂತುಡು 124 ಓಟು ಉನೇನ ತುಲನೆ ಮಲ್ತನಂಚಿತ್ತನ ಈ ಸರ್ಕಾರ ಈ ಕಾನೂನು ಈ ಓಟ ಈ ಪೆಟ್ಟಿಗೆ ಆ ಊರ್ದ ಜನಕ್ಲೆನ ಬೇಡಿಕೆ ಉಂಡು ಅವನ್ ಪೂರ ಈಡೇರ್ಸಾಯಿರು ಒಂದು ಓಲ ಬಿಹಾರದ ಕತೆ ನೆಂಕಲ್ ಪನ್ಪುಣಂಚಿತ್ತನ ಅವತ್ತು ಇಂಚಿತ್ನ ಈ ದೇಶೋಡು ಕಂಡಾವಟ್ಟೆ ಕೆಲಸ ಕರ್ನಾಟಕ ರಾಜ್ಯೋಡು ಸಮೇತ ಆತದ ನೋಟದ ಓಟುಗೆ ಏತು ಶಕ್ತಿ ಉಂಡು ಬಂಡಂದಂಡ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಡು 1-2 ಲಕ್ಷ ಮಿನಿ ನೋಟ ಓಟು ಸೌಜನ್ಯನ ಪರವಾದ ಹೋರಾಟಗೂ ಮಿನಿ ಬೂರ್ನೊಂದಂಡ ಸುಪ್ರೀಂ ಕೋರ್ಟ್ದ ಕಣ್ಣು ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ DC ಆಫೀಸದ ಮಿತ್ತು ಬೂರ್ಂಡು ತಕ್ಷಣ ಏರ್ ಕರೆ ಕೊರಿಯರು ಏರ್ ನೆತ್ತ ಪಿರಾಡು ಪುಣಿ ತನಿಖೆ ಮಲ್ಪುಲೆ ದಯಗೋಸ್ಕರ ಮಲ್ತನೆಂದು ದಾನೆ ತೊಂದರೆ ಆತಂಡು ಶಾಸಕಾಂಗಡ್ದು ದಾನೆ ತೊಂದರೆ ಆತಂಡು ಕಾರ್ಯಾಂಗಡ್ದು ದಾನೆ ತೊಂದರೆ ಆತಂಡು ಸಂವಿಧಾನಡ್ದು ದಾನೆ ತೊಂದರೆ ಆತಂಡು ಕಾನೂನುಡ್ದು ದಾನೆ ತೊಂದರೆ ಆತಂಡು ಪತ್ರಿಕಾ ರಂಗಡ್ದು ದಾನೆ ರಂಗೊಡ್ದು ನಿಗಲೆಗೆ ತೊಂದರೆ ಆತಂಡು ಒಂದೇನು ಪೂರಲ್ಲ ತುಲನೆ ಮಲ್ಪೇರು ತನ್ಮೂಲಕ ಎಂಕಲ್ ಖಾಲಿ ಸೌಜನ್ಯನ ಒಂಜಿ ಅತ್ಯಾಚಾರ ಕೊಲೆ ಪ್ರಕರಣ ಸೌಜನ್ಯ ಇನಿ ಪುಟದನ್ನೇ ಧರ್ಮದ ರಕ್ಷಣೆಗೆ ಓಡಾದು ಐಕೋಸ್ಕರ ಎಂಕಲಲ್ಲಿ ದೇವಿಯಿಂದ ಪನ್ಪುಣಂಚಿತ್ತು ನಾವು ಶತಮಾನಗಳ ನಮ್ಮ ತೂವೊಂದು ಬತ್ತನಂಚಿತ್ತನಗ್ಲು ಐಕೋಸ್ಕರ ಪನ್ಪುಣಿ ಆಳು ದೇವಿ ಇನಿ ಆ ಧರ್ಮಕ್ಷೇತ್ರದ ಅಧರ್ಮ ತಾಂಡವಾಡ್ನಾಗ ಅವಿನ ಉಂತವ್ರಿಗೋಸ್ಕರ ಪುಟ್ಟಿನಂಚಿತ್ನ ಬಾಲ್ಯ ಅಲ್ಲನ್ ಬಂದ ಇನಿ 1000 ಕೋಟಿ ಬಡ್ಡಿ ವ್ಯವಹಾರ 35 ಲಕ್ಷ ಜನಕ್ಕೆ ಬಡ್ಡಿ ಕಾಸನ್ನು ಕೊಡ್ತಾರೆ ಯಾನಿ ಪನ್ಪುಣಂಚಿತ್ತು ನಾವು ಈ ಬಡ್ಡಿ ವ್ಯವಹಾರ ಉಂತೋಡು ಅಸಲ ಬಡ್ಡಿಲ ಮಣ್ಣಾವಡು ಸರ್ಕಾರ ಆಯ್ನಾತ್ ಬೇಗ ಒಂದಿನ ಘೋಷಣೆ ಮಲ್ಪಡು ಬೊಕ್ಕೊಂಜಿ ಪನ್ಪುಣಂಚಿತ್ನ ಓವು ಹಿಂದೂ ದೇವಸ್ಥಾನ ಉಂಡ ಆ ದೇವಸ್ಥಾನ ಹಿಂದುಲ್ನ ಪಾಲಿಗೆ ಹಿಂದುಲೇ ಆಡಳಿತ ಮಲ್ಪಡು ಅಲ್ಪಸಂಖ್ಯಾತ ಆಡಳಿತ ಮಲ್ಪರೆ ಬಲ್ಲಿ ಯಾನ್ ಪನ್ಪಡ ಒಂಜಿ ಹಿಂದೂ ದೇವಸ್ಥಾನನು ಒರಿ ಅಲ್ಪಸಂಖ್ಯಾತ ಆಡಳಿತ ಮಲ್ಪೊಳಿ ಇನ್ನು ಪಣ್ಣಂದಂಡ ಯಾನ್ ಪನ್ಪಣಿ ಯೂಟಿ ಕಾದರ್ರೆಗಲ ಎಲ್ಲ ಆ ದೇವಸ್ಥಾನ ಆಡಳಿತ ಮಲ್ಪೊಳಿ ಅಂಚಂಡ ದಯಬಲ್ಲಿ ನಿಗಲೆಗೆ ರಾಜ್ಯಕ್ಕೆ ತಗಲೆಗೆ ನಿಗಲೆಗೆ ಮಾತಾರಲೆ ಒಜ್ಜಿ ಅಂಡ ಎಂಕ್ಲೆಗಾನಗ ಅಯ್ಯ ಬೇರೆ ನೊಟ್ಟಿಗೆ ಪೋಯಿ ಅಯ್ಯ ಪೊರ್ಬು ನೊಟ್ಟಿಗೆ ಪೋಯಿ ಅಯ್ಯ ಪೊರ್ಬುಲ್ನ ಬರವಾದ ಪಾತೇರಿ ಬೇರ್ಲೆನ ಬರೋದು ನಿಗಿಲು ಇಡೀ ಸನಾತನ ಹಿಂದೂ ಧರ್ಮನು ಪುಡತ್ತದೀನಿ ಸಮಾಜಕ್ಕೆ ದಾನ ಕೊರಿಯಾರ ನಿಗಿಲು ಸನಾತನ ಹಿಂದೂ ಧರ್ಮಕ್ಕೆ ದಾನ ಕೊರಿಯಾರ ನಿಗಿಲು ಈ ಪ್ರಶ್ನೆ ಎಂಕಲ್ನ ಉಪ್ಪುಣಂಚಿತ್ತು ನಾವು ದುಂಬುದ ತಿನ್ನೊಟ್ಟು ಒಂದೇ ಇನಿ ನಿಗಲ್ನೊಟ್ಟು ತಿರ್ಗಣಂಚಿತ್ನ ಜನಕ್ಕಲೇ ನಿಗಲೆಗೆ ಬೆರಿಪಾಡ್ದು ಅಂತೇರು ಜಾಗ್ರತೆ ಮಲ್ತೊಲ್ನೆ ಧರ್ಮನು ಏರ್ಲ ಪತ್ಯರ ಸಾಧ್ಯತೆ ಬಂದುಲೆ ಧರ್ಮನು ಏರ್ಲ ಪತ್ಯರ ಸಾಧ್ಯತೆ ಇದ್ದಿ ಸನಾತನ ಹಿಂದೂ ಧರ್ಮದ ಶಕ್ತಿ ಅವು ಇನ್ನು ಎಂಕಲಿನಿ ಹೋರಾಟ ಮಲ್ಪುಂಡು ಅಂಡಲ ಅವೇ ಮಂಜುನಾಥನ ಅವೇ ಅಣ್ಣಪ್ಪ ದೇವರನ ಶಕ್ತಿ ಹಿಡ್ದೆ ಈ ಹೋರಾಟವನ್ನು ಮಲ್ತೊಂದುಲ್ಲ ಈ ಜಿಂಡ ಎಂಕಲು ಸುಳ್ಳು ಪನ್ಪುಣಿಂದ ಮೀನಿ ಆತನಂದಂಡ ಇನಿ ಮಣ್ಣಿಗೆ ಮಣ್ಣ ಅದು ಪತ್ರಾಡು ವರ್ಷೊಡ್ದು ಪೋತುವ ಒಂದು ಸನಾತನ ಹಿಂದೂ ಧರ್ಮದ ನಂಬಿಕೆ ಒಂದು ಎನ್ನ ನಂಬಿಕೆ ಒಂದು ಯೋಚನೆ ಮಲ್ಪುಂಡಾಗಲು ಸನಾತನ ಹಿಂದೂ ಧರ್ಮದಾಗಲು ಒಂಜಿ ಪೊರ್ತುಡು ಅಣ್ಣಪ್ಪನ ಮಂಜುನಾಥನ ಪುದರ್ ಸಮೇತ ಪನ್ಯರೆ ಪೋಡಿತ್ತಿನ ಜನಕಲು ಅಂಚಿತ್ನ ಕ್ಷೇತ್ರದ ಬಗ್ಗೆ ಯಾನ್ ಅವೇಳನೆ ಪಾತಿಯಂದ ದಾನಾತಿ ಇತ್ತಂಟ ನಿಗಲು ಯೋಚನೆ ಮಲ್ಪಲಿ ಬಂದುಲೆ ಯೋಚನೆ ಮಲ್ಪಲಿ ಯಾನು ಪಾತಿರ್ನ ಸತ್ಯ ವಿಚಾರ ಇತ್ತಿನಟ್ಟಿ ಈನಿಲ 16 ವರ್ಷ ನಿಗಲ್ಲ ಕಣ್ಣದೆ ದುಂಬು 16 ವರ್ಷ ಐದು ಪಿರಾಗು 16 ವರ್ಷ
ಇಂದೇ ಪಾಪಿಲ್ ನಗಲಿನ ವಿರುದ್ಧ ಹೋರಾಟ ಮಲ್ತೊಂದು ಬೈದಾನು ಸೌಜನ್ಯನ ಹೋರಾಟ 16 ವರ್ಷದ ಜಿನಿಗಳಿಗೆ ಕಣ್ಣಿಗೆ ತೋಜೊಂದಿಲ್ಲ ಆಯ್ತಾ ಪಿರಾವುಗಳ 16 ವರ್ಷದ ದಿಂಚಿಲ್ಲ ಅಗಲ್ನ ವಿರುದ್ಧನೇ ಹೋರಾಟ ಮಲ್ತೊಂದು ಬೈದಯಾನು ಏನನ್ನು ರಕ್ಷಣೆ ಮಲ್ತನಂಚಿತ್ನ ದೈವ ದೇವರಿಂದ ಇತ್ತನಂದಂಡ ಮಂಜುನಾಥ ಸ್ವಾಮಿ ಆ ಅಣ್ಣಪ್ಪ ದೇವಿರು ಇನಿ ಮುಟ್ಟ ಕೈ ಬಿಡ್ತು ಜರಿ ನನ್ನ ಮುಟ್ಟಲ ಕೈ ಬಿಡ ಪಣ್ಪುಡಂಚಿತ್ನ ನಂಬಿಕೆಡು ಹೋರಾಟ ಮಲ್ತೊಂದಲ್ಲ ಸತ್ಯದ ಧರ್ಮದ ನ್ಯಾಯದ ಪರವಾಯಿನಂಚಿತ್ನ ಹೋರಾಟ ಮಲ್ತೊಂದಲ್ಲ ಓವೇ ಎನ್ನ ಬುಡದಿ ಜೋಕ್ಲೆಗೆ ಗಂಟು ಮಲ್ಪರೆಗೋಸ್ಕರ ಮಲ್ತೊಂದುಪ್ಪನಂಚಿತ್ನ ಹೋರಾಟ ಹತ್ತು ಬಂದಲ್ಲ ಎಂದು ಒಂದೇನೇ ನೆನಪುಡ್ತಿಲಿ ಯಾನು ಇಡೀ ರಾಜ್ಯದ ಜನತೆಡ ಜಿಲ್ಲೆದ ಜನತೆಡ ಮಾತೆರಡಲ ವಿನಮ್ರವಾಯಿನಂಚಿತ್ನ ವಿನಂತಿ ಮಲ್ತೊನ್ನಿ ಎಂಕಲ್ನ ಸ್ವಾರ್ಥಗೋಸ್ಕರ ಖಂಡಿತವಾದ್ಲ ಪ್ರಮಾಣ ಸಾಕ್ಷಿಯಾದ ಮಂಜುನಾಥನ ಅಣ್ಣಪ್ಪನ ಪ್ರಮಾಣ ಸಾಕ್ಷಿಯಾದ ಎಂಕ್ಲು ಪನ್ನೊಂದಲ್ಲ ಯಾನು ಎಂಕ್ಲು ಮಲ್ತೊಂದಿಜ್ಜ ಎಂಕ್ಲು ಸನಾತನ ಹಿಂದೂ ಧರ್ಮದ ಏಳಿಗೆಗೋಸ್ಕರ ಮಾತ್ರ ಸನಾತನ ಹಿಂದೂ ಧರ್ಮದ ಏಳಿಗೆಗೋಸ್ಕರ ಮಾತ್ರ ಒಂದು ನೆನಪು ಪಾಡ